ಹಾಯ್ ಹಾಯ್ ಮಾತೆರೆಗ್ಲ ತೂಪುನಂಚಿನ ಮಾತೆ ಇನ್ನ ಬಿನ್ನೆರಿಗ್ಲ ಇನ್ನ ನಮಸ್ಕಾರ. ಇನಿ ನಾಗರ ಪಂಚಮಿ ಮಾತೆರೆಗ್ಲ ನಾಗರ ಪಂಚಮಿ ಪರ್ವದ ಶುಭಾಶಯಗಳು. ಇನಿ ನಮ್ಮ ಸುರತ್ಕಲ್ಡು ನಮ್ಮ ನಾಗರ ಪಂಚಮಿ ಪೇರ್ ಮೈಪೆರೆ ನಾಗಗ್ ಅಂಚೆ ನಮ್ಮ ಸುರತ್ಕಲ್ಗೆ ಪೋಂದಿಲ್ಲ. ಸೊ ಎನ್ನ ಮೇಕಪ್ ಆತಿಜಿ. ಸೊ ನಮ್ಮ ಮೇಕಪ್ ಆರ್ಟಿಸ್ಟ್ ನಡೆ ಪೋದು ಬೊಕ್ಕ ಮೇಕಪ್ ಮನ್ಪುಗ ಇದು ನಮ್ಮ ಮೇಕಪ್ ಆರ್ಟಿಸ್ಟ್ ತೂಕ ಎಂಚ ಎನ್ನ ಮೇಕಪ್ ಮನ್ಪೇರ್ ಅಂತ ತೂಕ ಬೊಕ್ಕ ಮೇಕಪ್ ಅಂತ ಎನ್ನ ಮರ್ಮಲ ಎನ್ನ ಅಣ್ಣನ ಮಗಳು ದಾಪಣ್ಣಲ್ಲಿ ಪೋಡಿಗೆ ಮಾತೆಲ್ಲ ಎತ್ತಾರಡ ಐ ಇತ್ತೆ ಶೋಕ್ ಮಲ್ತದು ಮೇಕಪ್ ಮಲ್ಪನೆ ಟುಲ್ಲೇರು ನಮ್ಮ ಮೇಡಮ್ ಬಲೆ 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 ಬೊಕ್ಕ ಪೊರ್ತಾಪ ಎನ್ನ ಆತಿಜಿ ಯಾವ ತೆಲ್ಪೆರ ಪರೊಂದುಲ್ಲೆ ತೆಲ್ತಿನ ನಮ್ಮ ನೆಟೆ ಮಲ್ತ ಮನ್ನಮ್ಮ ಎಂಚಿನ ಅನ್ಕೊಂಡು ಅವು ನ್ಯಾಚುರಲ್ ಪ್ಲಸ್ ಇತ್ತೆ ಮೇಕಪ್ ದಾರನ ಪುದರ್ದಾದ ಅದೇ ಇಂಜಿನಿಯರ್ದ ಮೇಡಮ್ ನಮ್ಮ ನಿಕ್ಲೆ ಇಂಜಿನಿಯರ್ ಸಿವಿಲ್ ಇಂಜಿನಿಯರಿಂಗ್ ಅವಡೆ ಇಂಜಿನಿಯರ್ ಓ ಇಂಜಿನಿಯರ್ಲ ಅಪ್ಪ ಮಂತು ಕೊರ್ಪೇರೆ ಯಾನ್ ಇಂಜಿನಿಯರ್ ಆರೇಪಲ ತೆಲ್ತೊಂದೆಪ್ಪುನು ಆರೇಪರ ಆರ್ನ ಸ್ಮೈಲ್ ತುಲೆ ಆರೇಪಲ ತೆಲ್ತೊಂದು ಪೇರು ಅರ್ನ ಸ್ಮೈಲ್ ತೂತ್ಕಿದಾತ ನಂಗೆ ಮಸ್ತ ನೋಡಿ ಸ್ಪೆಷಲ್ ಯಾನ್ ಎನ್ನ ಮೋಕೆದ ಮರ್ಮಲ್ ಎಂಕ್ ಮಗೆ ಇಜ್ಜಿ ಮಗಲ್ ಮಾತ್ರ ಇಜ್ರಾಲೆನ್ ಯಾನು ಎನ್ನ ಮಗಕ್ಕೆ ಮದ್ವೆ ಯಾರು ಬಂತು ಆ್ಯಂಡ್ ಎಂಕ್ ರಡ್ ಕೊಂಜೋಕ್ಲೆ ಅಂಚ ಪಂಡ ಇತ್ತೆ ನಾನು ಯೂಟ್ಯೂಬ್ ವಿಡಿಯೋ ಮಾಡ್ತೊಂಡಿತ್ತೆ. ಸೊ ಅಲ್ಲಿಗೆ ಚೂರು ಯಾರು ತಿಳಿಪುನ ಮತ್ತು ನೆಟ್ಟೆ ಮತ್ತು ಪಿಂಕ್ ತೋಚುಂಟೆ ಆಟ ಕಣ್ಣುಪ್ಪಡು ಎನ್ನ ಮಗಲ್ನ ಕಣ್ಣುಪ್ಪಡು ಲೈಟ್ ಪಾಡು ಆರ್ಟಿ ಎಂಚಿತ್ತನ ಮೇಡಮ್ ಇದೇ ಎಂಚಿನಾಳ ಕೆಲವರಿಗೆ ಮಾತ್ರ ಕುಲೆತ್ತ ಉಪದ್ರ ಒಪ್ಪುಡು ಇರೇಗಿಂಚಿನ ಕುಲೆತ ಉಪದ್ರದಲ್ಲಿ ಇರ್ತದೆ ಈ ಟೈಮ್ ಅಪ್ಪ ಗೊರಪಂಡಿತ್ತ ರಾಕ್ಷಸ ಮಾತ ಸೌಂಡ್ ಮಾತ ಬೈದನ್ಗೆ ಹೆಂಗಂಚೆ ಜೆಪ್ಪೆರ ಒಂದು ಕೋಡಿಗೆ ಹಾಕೋಣ ಮಾತು ಸೌಂಡ್ ಬರ್ತೀವಿ ಅರೆ ಮಾತು ಸೌಂಡ್ ಮಾತ ಬರ್ತೀನಿ ಕಣ್ಣು ಪಡವ ಲೈಟ್ ಅವೇ ಕಣ್ಣು ತೋಜಲೆ ಮೇಕಪ್ ಮಂತಿನ ತಾನು ಕಣ್ಣೇ ತೋಜಿ ಬಸ್ ನಂಬರ್ ತೋಜತ ಮಲ್ಪುರ ಅಕ್ಲೆ ಎಂಚ ಮೇಕಪ್ ಮಂತಲ್ಲ ನಮ್ಮ ತೆತ್ತೋ ಮತ್ತೆ ಅಕ್ಲೆ ಮಸ್ತ್ ಬಂಗೋಣ నువ్వు ఏ పంపుటప్పుడు మేకప్ అంతిన ఏత పట్టు ఇడిదిన కూడా ಮೇಕಪ್ ಮಲ್ತಿನ 1500 ಇರಿಗ ಇಂಟ್ರೆಸ್ಟ್ ಇತ್ತನ ನಿಗೆ ಪ್ಲೀಸ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಕಮೆಂಟ್ ಬಾಕ್ಸ್ ಮೆಸೇಜ್ ಮನ್ಪ್ಲೆ ಏರಿಂಗ್ ಮತ್ತೆ ಇಂಟ್ರೆಸ್ಟ್ ಉಂಡು ಇಂಚಿನ ಮೇಕಪ್ ಮಲ್ತೆರಿಗೊಂಡು ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಮೇಕಪ್ ಬಂದಿನ ಫುಲ್ ಕ್ರೆಡಿಟ್ ನಮ್ಮ ನಿಧಿ ಅಂಚನ್ ಮೆರೆಗೆ ಹೋಗ್ಕೊಂಡು ಇತ್ತೆ ನಮ್ಮ ನನ್ನ ವಿದರ್ನ ಅಂದಾಜಿಲ್ಲ ಎಂಕಲ ನಿಕ್ಲಿಗ ಫುಲ್ ಇತ್ತೇನೆ ಇಂಕ ನಿದ್ರೆ ಬರೋದುಂಡು. ಈ ಥರ ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಹೋದು ಅಲ್ಪ ಒಂದು ಬೊಂಡದಿದ್ದು ಬೊಕ್ಕಾನಾಗ ಅಲ್ಪದ್ದು ನಮ್ಮ ಸುರತ್ ಕಲ್ಪೋದು ಅಲ್ಪ ಪೂಜೆನು ಮಲ್ಪೆರೆಗೆ ಉಂಡು ಕಿನ್ನಿ ಕುಚ್ಚಿಲ್ಲ ಹಾಯ್ ಎಂಚುಲರು ರಟ್ಟು ಪುಚ್ಚಲುಲ್ಲ ಇಜ್ಜಿ ಮೂಜಿ ಪುಚ್ಚಲುಲ್ಲ ಇಂದೆ ನಾನೊಂಜಿ ಪುಚ್ಚ ಮ್ಯಾವ್ ಮ್ಯಾವ್ ಅಂತೊಂದು ನಾನಮ್ಮ ನಿಕ್ಕಲ್ಲ ರೆಡಿ ಉಪ್ಪರು ಫುಲ್ ಎಕ್ಸೈಟೆಡ್ ಆದುಲ್ಲರು ಯಾಲ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ಟೈಮ್ ವೇಸ್ಟ್ ಮಾಡ್ತಾನೆ ಬೊಚ್ಚಿ ಪೊಕ್ಕ ದೊಡ್ಡ ಎನ್ನ ಯೂಟ್ಯೂಬ್ದ ವೀಡಿಯೋ ಎಂಚಾವೊಂದು ಇದು ತೂಪರ ವೈಟ್ ತೂಪರು ವೈಟ್ ಮಾತ ತೂಪರು
ಗೈಸ್ ನಮ್ಮ ನನ್ನ ಪಿದರುಂಡು ಒಟ್ಟಿಗೆ ಪೋಪುನು ಬರ್ಪಾರಾ ಸುರತ್ಕಲ್ಗೆ ಬರ್ಪಾರಾ ಅದೇ ಸುರತ್ಕಲ್ಗೆ ಬರ್ಪಾರಾ ಪಿದರ್ ನಾಡ ಪಿದರ್ಲಿ ಬರ್ಪಾರಾ ಅಮ್ಮ ಬರ್ಪಾರಾ ದೊಡ್ಡ ಪೋಲೆ ಆಸೆತ್ತಿನ ಬಲ್ಲೆ ಪೋಲೆ ಇರೇನೆ ಚಾನಲ್ ಇರೇನೆ ದೆತ್ತುನ್ ಕೊನ್ಪೆ ದೊಡ್ಡ ಪೋಲೆ ಯಾನೆ ರಿಕ್ಷಾ ಕಾರ್ ಕೊಟ್ಟಾನಿದೆ ಅವಳಂಗೆ ಮುಳ್ಳೊಂಜೆತ್ತ ದೊಡ್ಡ ಇರೇಗ ಆಸೆತ್ತಿನ ಪೋಲೆ ನಾಮ ಇತ್ತೆ ಪೋಂದುಲ್ಲ ಅಂದ್ರೆ ಬಲ್ತೊಂದು ಬರೊಂದುಲ್ಲೇರು ದಾದ ಪಾತಿರ್ವೆ ತೂಕ ಕೊಡೆ ಎನ್ನ ನೆಟ್ಟು ಒಯ್ತುಕೊಂಡು ಕೆಲವರ ಇದು ಬಿಡು ಇತ್ತ ನಮ್ಮ ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬತ್ತ ರಪಕ್ಕ ಬೊಂಡ ಕೊಡ್ದು ಬೊಕ್ಕ ನಮ್ಮ ಸುರತ್ಕಲ್ಗೆ ಪೋಡು ಅಂಚಾದ್ರೆ ಬೇಗ ರಪ್ಪ ಕೊಡ್ದು ಬೊಕ್ಕ ನಮ್ಮ ಪೋಪುನು ಹ್ಯಾಂಡುಲ್ಲ ಆಣಿಕ ನಮ್ಮ ಪಂಪೆಂದು ಬಂದ ఒక కారు ನಮ್ಮ ಡೈರೆಕ್ಟ್ ಸುರತ್ಕಲ್ಗೆ ಹೋಗ್ತೀನಿ ಅಂತೆ ನಮ್ಮ ಜರ್ನಿ ಸುರತ್ಕಲ್ಗೆ ಡೈರೆಕ್ಟ್ ಹೋಗ್ತೀನಿ ಸೀಟ್ ಟ್ರಾಫಿಕ್ ಇದಕ್ಕೆ ನಮ್ಮ ಟೀಚಾಯ ದೆಂದು ನಮ್ಮ ಕಡಂಬೋಡಿದ ನಾಗ ದೈವಸ್ಥಾನ ಧೂಮಾವತಿ ದೇವಸ್ಥಾನ ಕಡಂಬೋಡಿ ಮುಲ್ಪಡ್ದು ಚೂರು ಉಪ್ಪುನು ನನಗೆ ಒಂದು ಪೋಲಿಲ್ಲ ಜನ ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ಆಲ್ಮೋಸ್ಟ್ ಒಂದು 500 ಆಚೆ ಇಂಥ ಜನನೇ ಬರ್ಪೇರಿ ಬೇಗ ದಯಪಂಡ ಕುಟುಂಬ ಮಲ್ಲ ನಮ್ಮ ಅಂಚ ಜನ ಉಳ್ಳೇರು ಚೇರ್ ವೆಜ್ಜಿ ಫುಲ್ ಉಳ್ಳು ಉಲ್ಲ ಫುಲ್ ಉಳ್ಳೇರು ನಿಕೊಳ್ತು ಓಲಿ ಈಗ ನಮ್ಮ ಸ್ಟಾರ್ಟಿಂಗ್ ಬನ್ನಗನೆ ಪೇರ್ ಪಾಡೋಂತಿದ್ದೀರಾತೆ कायेन वाचा मनसा इन्द्रियोज्जातमृतस्वागतं प्रथमे वासुकी नागराय समर्पयामि कायेन वाचा मनसा इन्द्रियोज्जातम ಟಯರ್ಡ್ ಆತ ನಿಂಕು ಏನು ನಂಚನ್ ಕುಲ್ದಿನಿ ಬಚ್ಚಿದು ಪೋತು ನಿಂಕು ಸಾಕಣ್ ಕಾತೊಂದುಲ್ಲ ಅಕ್ಕ ಬತ್ತಿ ಪುಕ್ಕನೆ ಮನಸ್ಸು ಮಾಡ್ತಾರೆ ಇತ್ತ ಒಂಜಿ 2 ಗಂಟೆ ಅವನು ಬರ್ತದೆ ಫುಲ್ ಸುಸ್ತಾತ ನಿಂಕು ದಾದ ಮನ್ಕೊಂಡು ಗೊತ್ತಿಜ್ಜಿ ಗಾಯ ಬತ್ತಲ್ಲ ಉಜ್ಜಿ ಬೈ ಚಾಲು ಇತ್ತೆ ನಮ್ಮ ಪೋಂದುಲ್ಲ ನಾನು ಸರ್ತಿ ಪೋಂದುಲ್ಲ 2ನೇ ಸರ್ತಿ ದಯಪಂಡ ಮೂಲ್ ಬನ್ನಾಗ ಮಸ್ತ್ ಲೇಟ್ ಆಂಡು ಅಂಚಿತ್ತೆ ಅಲ್ಲಿಗೊಟ್ಟಿಗೆ ಉರುವಾಪುನ್ಗೆ ಅಲ್ಲಿಗೊಟ್ಟಿಗೆ ಪೋಡಿಗೆ ಅನಾಗ ಯಾನು ಒಟ್ಟಿಗೆ ಬೋಡು ಈಜಿನ ಅಲ್ಲಿಗೆ ಮಸ್ತ್ ಪೋಡಿಗೆ ಹಾಪುನು ಜಾಸ್ತಿ ಓ ಕಾಸು ಇನ್ನಲ್ಲ ಪಾಡ್ದನ್ ಬಲ ಅಮ್ಮ ಬರೋದು ಆ್ಯಂಡ್ ನಾವು ಇಯರ್ on the way ಇತ್ತ ನಮ್ಮ ಕಡಂಬೋಡಿ ಪಂದು ಒಂಜಿ ಪೇರು ಪುನ ಸೊ ಅಮ್ಮ
ಮಸ್ತ್ ಖುಷಿ ಆಂಡ್ ಬರ್ತದೆ ಇಂಕ ಒಂಜಿ ರಿಲ್ಯಾಕ್ಸ್ ತಿಕ್ಕಂಡು ಮೈಂಡ್ ಒಂಜಿ ರಿಲ್ಯಾಕ್ಸ್ ತಿಕ್ಕಂದು ಪಂಡ ನಮ್ಮ ವರ್ಷ ಗೊರ ಬರ್ಪುನು ವರ್ಷ ಗೊರ ನಾಗರ ಪಂಚಮಿ ಆಪುನು ಬೊಕ್ಕ ಸಂಕ್ರಾಂತಿ ತಿಂಗಳು ಆಪುನು ಅಂಡ ನಾಗರ ಪಂಚಮಿ ಪಂಡು ಉಪ್ಪುನಗ ವರ್ಷ ಗೊರ ನಾಗರ ಪಂಚಮಿ ಆಪುನು ಅಂಚದ ಪುರಿ ಮಾತೆರ್ಲ ಬರ್ಪೆರಿಂಚಿ ನಾಗಗ ನಮ್ಮ ಪೇರ್ ಮೈಪನ ಇತ್ತ ಖಾಲಿ ಅಂಡ್ ಇದು ನಮ್ಮ ನಾಗನ ತೋಲಿನಿಕಲು ಫೈನಲಿ ಎಂಕ್ ರಡ್ಡ್ ಗುಲಾಬಿ ತಿಕ್ಕಂಡು ಮುಲ್ಪ ಥ್ಯಾಂಕ್ ಯು ದೇವೇರೆ ಥ್ಯಾಂಕ್ ಯು ಧನ್ಯವಾದಗಳು ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಇತ್ತ ಮಾತಾಂಡು ವನಸ್ಮಂತ್ ದಾಂಡು ಕೈ ಮುಗಿದ್ಲಾಂಡು ಇತ್ತ ನನ್ನ ಇಲ್ಲಗ್ ಪೋಪು ನಂಚಿನ ಪೊರ್ತು ನನ್ನ ದೇವರ ಎತ್ತದ ನನ್ನೊಂದು ಇದು ಇಂಚಿ ಸೈಡ್ ಸ್ಟ್ರೈಟ್ ಪೋನಾಗ ನಮ್ಮ ನಾಗನ ಬೊಕ್ಕ ಇಂಚಿ ಸೈಡ್ ನಮ್ಮ ದೈವದ ಮತ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ until take care, bye bye.